Ini bale. Bale. Apa banan bale? Apa banan bale ada? Bale. Terer dumbar bobbe. Balloon. Renu, Anna gonji korle, ayu you korle Anna ke? Anna gonji korle. Happy birthday ban. Untile putta untile. Anna natte putta. Happy birthday to you. Happy birthday to you. Happy birthday to you. Oh, ice cream cake aate. Happy birthday Gyanu. Tille ire. Le spoon udu. Anna spoon udu korle. Anna happy to you banne Anna. Happy to you Anna. Korle Anna bye korle. Ah. Wow. Thank you, Anna. No coffee. Coffee. Wow. Okay. Happy birthday. Thank you. Inde baba. Inde. Happy birthday. Gyanu cake enchunda. A coffee cake atte tiramisu cake. Em chettanu. Edit. Edetne. Face is running out. Ice cream cake atte enchadetne. Ate gyanu. Venige enchettanu baba cake. Ice cream cake enchettanu. Coffee. ಕಾಫಿ ದಂಚೆತ್ತಂಡೆ ಇಷ್ಟ ಅಂಡೆ ಇರೆಗ ಇಷ್ಟ ಅಂಡೆ ಎಪ್ಪುಗು ಸೂಪರ್ ಇತ್ತಂಡೆ ಇಷ್ಟ ಅಂಡೆ ಇತ್ತ ಅಣ್ಣಗೆ ಬರ್ತೀರೇನ ಬಾಬಾಗ ಬರ್ತೀರೇನ ಅಣ್ಣನ ಬರ್ತೀರೇನೆ ಬಾಬಾನ ಬರ್ತೀರೇನ ಅಣ್ಣನ ಬಾಬಾನ ಬರ್ತೀರೇನೆ ಅಣ್ಣಗೆ ವಿಶ್ ಮಾಡ್ತಾರೆ ಇರು ಕುಯ್ಕು ದೆತ್ತಿಂದ ಕೈ ದೀತಿನ ಕೈನ್ ಪಿರದ ಎತ್ತಿಂದ ಆಗಿರ್ರಿ ಬೇತನೆ ನಾನೆಲ್ಲ ತಿನ್ಕ ಅಣ್ಣಗೆ ದಾದ ಗಿಫ್ಟ್ ಕೊರಿಯರಿರು ಇಜ್ಜ ಅವು ಕೊಲ್ಲೆ ಐ ಲವ್ ಯು ಕೊಲ್ಲೆ ಅಣ್ಣಗೆ ಕೊಲ್ಲೆ ಅಣ್ಣ ಥ್ಯಾಂಕ್ ಯು ಇರ್ಬೇಕು ಕಾಪುನ್ ಬಲ್ಲ ಒಯ್ ಕಾಪುನ್ ಬಲ್ಲ ಪಲ್ಲೆ ಅಪ್ಪ ಹೋದೆ ಅಂಜಿ ಬರ್ತಿರೋದಿಲ್ಲ ಕಡೆ ಡ್ಯಾನ್ಸ್ ಅನ್ ಪರಿಜ್ಜ ಉಂಟ್ಲೆ బావ చెప్పాడు బావ చెత్తాక ఉండు పెట్టు 13 ఇయర్స్కి 13 పెట్టుండు దాది இந்த சர்ப்ரைஸ் దాదండి కైట ಬರ್ಚಾ ಬರ್ಚೆ దాదా నన్ను ఫస్ట్ పన్నాడు గేస్ మనిపోడు సారీ తూలే ఉండు దాదన ಬರ್ಚಾ ಸರ್ಪ್ರೈಸ್
ಅದು ಓಕೆನಾ? Okay. But what is this? ಜೋರಿಲ್ಲ ತೆರೆಗೆ. One that was it. Cannot say. Ready? Start. ಹ್ಮ್ Ready, 1, 2, 3, start. ಓಪನ್ ಅನ್ಪರಿಸಿತ್ತೆ ಗೆಸ್ ಆ್ಯಂಡ್ ಓಪನ್ Just count. ಕೌಂಟ್ ಮನ್ಪ್ಲೆ ಏತುಂಡು ತುಲೆ 1, 2, 3, 4, 5, 6, 7, 8, 13 only. ಓಕೆ What's your age? ಸರಿ ಪಂಡ ಮಾತ್ರ ಕೊರ್ಪುನು ಓಕೆ ಇತ್ತ ಏನು ಫಸ್ಟಿಗೆ ಏನು ಲೈನ್ ಇಟ್ಟು ಕೊರ್ಪೆ ಒಂದೊಂದು ಐಟಮು ಹಾಂ ಕೊರ್ನಾಗ ಇನ್ನು ಗೆಸ್ ಕರೆಕ್ಟ್ ಮಂತನ ಮಾತ್ರ ಇರಕ್ಕೆ ಇಜಿನೆಂಕಿಂಗ ಹಾಂ ಓಕೆನಾ ಹೊರ ಹೀರೆ ಬನ್ನಗೆ ಹೌದಾ ಹಾಂ ಐತೆ ಓಕೆ ಇಲ್ಲ ಐಟಮ್ ಪನ್ನೆಗೆ ಒಂದು ಅಂದಾಜಿಗೆ ದಾದ ಉಪ್ಪು ಪನ್ನೆಗೆ ಓ ಬಾಕ್ಸ್ ಇಡು ಅಲ್ಪರಿ ಟಚ್ ಮನ್ಪೇರ ಕೈಟ್ ಪಾತನ್ ರೆಜ್ Vienna bottle. ಓ ಬೇತೆ ಓಕೆ ನೆಕ್ಸ್ಟ್ ಪಲ್ಲೆ Vienna slate. ಹ್ಞೂ ಪಲ್ಲೆ ಮುಟ್ಟೆ ರೆಜ್ಜಿ ದೆರ್ಪರೆ ಹೆಜ್ಜೇನೆ ಟಚ್ ಮಂತಿದೆ ಅಲ್ಪನೇ ನೋಡ್ರಿ ಹ್ಞೂ ಪಲ್ಲೆ Remote. ಓ ರಿಮೋಟು Remote ಎತ್ತದ್ದು. ಅವೇ ಅಂದೆ ನೋಡ್ರಿ ಇರು ಪಲ್ಲೆ ಇತ್ತೆ ಈಗ ಗೊತ್ತಿದ್ದು ಕಾಟಿ ಗೊತ್ತು. ಸೊ ಇತ್ತೆ ಹಂಗೆ ಕೊರ್ಪೆ ಕೈಟಿ ಟಚ್ ಮಂತದೆ ಪಲ್ಲೆ ಈಜಿ ನಾನು ಪಿರ ಹೆಂಗೆ ಕೊಡ್ಲೆ ಓಕೆ ಇದು ಫಸ್ಟ್ ಗಿಫ್ಟ್ ಇರೆ ದಾದನ್ ಪಲ್ಲೆ ನೆಕ್ಸ್ಟ್ ದಾಡ ಕೊಡ್ತೀರಿ ಅವು ದಾದ ಪಲ್ಲೆ ಫಸ್ಟ್ ಅವು ಇನ್ನ ಫೇವ್ರೇಟ್ Color pencil. ಓಪನ್ ಅನ್ಪ್ಲೆ Coffee. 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 ಊರಲ್ಲಿ ಪುಡಾತದ ಬ್ರೂ ಇರ್ಕಂದಿನ ಕಾಣಲ್ಲ ಹಾಕದು ಫಸ್ಟ್ ಇರ್ ನೋವೇ ಆಯ್ತ ಮೂರಲ್ಲಿ ಲಾಸ್ಟ್ ಟೈಮ್ ಕುಡ್ಲಾಡ್ ಗ್ಯಾನ್ ಕಂತದ್ದು ಅವು ತತ್ತದು ಪುಡದಿತ್ತು ಅಮ್ಮ ಏನು ಅಂತಿದ್ರು. ಸೊ ಫಸ್ಟ್ ಗಿಫ್ಟ್ ಸೊ ಸೆಕೆಂಡ್ ಓಕೆ ನಾವು ಸೆಕೆಂಡ್ ಇಲ್ಲ ಅಲ್ಪ ಕುಳ್ಳಿ ಹಾಂ ಪಲ್ಲೆ ದಾದ ಫೋನ್ ಬ್ಯಾಟ್ರಿ. ಇದು ಕುಳ್ಳಿ ಹೆಲ್ಪ್ ಬೋಡಿತ್ತಂಡ ಬ್ಯಾಟ್ರಿ. ಹಾಂ ಬ್ಯಾಟ್ರಿ. No, coffee is full. What is that? ಪೆನ್. ಅವು ಪ್ಯಾಕಿಂಗ್ ಗಿಫ್ಟ್ ಕಡಿಮೆ ಕೈನ್ ಸುತ್ತ ಎಲ್ಲಿಗೆ ಹತ್ತಿರ ಅನ್ಸಕ್ಕೆ ಹತ್ತಿರ Thank you. It's a fountain pen. ನಾವು ನೆಕ್ಸ್ಟ್ ಒಂದು ದಾದ ಪಲ್ಲೆ ಟಚ್ ಮನ್ಪುನಾಗ ಇರ್ಪ ನೋಡ ಇದು ದಾದ ಅಂತ ಪೂರಿಯ ಕಾಲಿ ಕಾಫಿ ಅಂಡ್ ಪೆನ್ ಗೊತ್ತಿತ್ತು ಇಂಗ್ಲೀಷೆಲ್ಲ ಗೊತ್ತಿತ್ತು. ಓಕೆ ಓಪನ್ ಅನ್ಪ್ಲೆ Drinking coffee. ಸೊ ಗೊತ್ತಾಯ್ತು ಜೀತ್ ನೆಟ್ಟದ ರಡ್ಡು ಓಪನ್ ಮಂತಿನಲ್ಲ ಗ್ಯಾನ ಗೊತ್ತಾಯ್ತು ಜೊತೆ ಓಪನ್ ಅನ್ಪ್ಲೆ ಏನು ಪ್ಯಾಕಿಂಗ್? ಬಾಯಿ ಸಿಹಿ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು. ಒಂದು ಓಪನ್ ಉಂಟು. ಅದೇ Actually,
ಹಾಂ ಆತ ಪೂರ ತಿಂದು ಬರೆದು ಕಾಫಿ ಪೂರ ಬರೆದು ಡ್ರಾಯಿಂಗ್ ಮಾಡ್ತಾರೆ. Thank you. ನಾವು ನೆಕ್ಸ್ಟ್ The last gate. I mean the last gate. ಅವೇ ಹೆಂಗೆ ಗೊತ್ತದ Liquid. Coke. ಹತ್ತು ತಾರದೆಣ್ಣೆ ತಾರೆ ಸರಿ ಮಾಡ್ತಾರೆ ಗೊಂಜಲು. ಸೊ ಒಂಜೆ ಸರಿಯಾಗಿ ನೀತು ಬರ್ತು ಒಂಜೆ ಸರಿಯಾಗಿ ಸೊ ಒಂಜಿ ಮಾತ್ರ ಕೊರ್ರೆ ಹಾಕೊಂಡು ನೆಕ್ಸ್ಟ್ ಕೊರ್ಲೆ ಅವು ಈ ಸಲದ ಬರ್ತಡೆ ಕೇಂದಿನ ಇರು ದಾದೆ ಪಲ್ಲೆ ಓ ಸುಮಾರು ತಿಂಗಳು ದುಂಬೆ ಕೇಂದರು ದಾದೆ ಪಲ್ಲೆ ಸರಿ ಹೌದಾದೆ ಪಲ್ಲೆ ಹೌದಾದೆ ಪಲ್ಲೆ ಸರಿ ಹೌದಾದೆ ಪಲ್ಲೆ ಹೌದಾದೆ ಪಂಡ ಅವು ಈರೆ ಪಂತಿನ ಗಿಫ್ಟ್ ಹೌದಾದೆ ಅವಳೆ ಈರೆ ಪಂತಿನ ಗಿಫ್ಟ್ ದಾದ ಪಲ್ಲೆ ನಾಯಿ ಮರಿ ತಿನ್ಬೇಕೆ ಜೀವ ನಾಯಿ ಕಂಡ ಬುಜ್ಜಿ ನಾಯಿ ಬೋಡು ಬಂದಿರ್ತದ. ಸೊ ನೆಕ್ಸ್ಟ್ ಹೌದದು ಶುಗರ್ ಮಸ್ತ್ ಬಂದವ ಚೆನ್ನ. Glass. ಬಂದ వచ్చి ಬನ್ನಿಗೆ ಗ್ಲಾಸ್ ಗೊಬ್ಬರ ಗೇಮ್ದ ಮೊಬೈಲ್ಡ್ ಗೇಮ್ ಗೊಬ್ಬನ ಬರ್ಚಿಂದು दादा तुझे बोले ओके दे ಲೈಫ್ ರೆಡ್ ಅಲ್ಲೇ ಬಂದೆ ओपन करो ಅವೆನ್ನ ಫೇವ್ರೇಟ್ ಆರ್ನ ಬುಕ್ಕು ಮಸ್ತ್ ಜನಂತ ಫೇವ್ರೇಟ್ ಆರ್ ಏರ್ನ ನೆಕ್ಸ್ಟ್ ನಿಜಿ ನಿಜಿ ದಾದೆ ಗೆಸ್ ಗೆಸ್ ಇದ್ದ ಸಿದ್ದಿತ್ತೆ ಓಪನ್ ಅನ್ಪುನ ಕಡ್ಡಿ ಕೂಲ್ ದೇಕೊನ ಬ್ರಷ್ ಸಾರಿ ಕೂಲ್ ದೇಕೊಟ್ಟು ಮೆಲ್ಲ ಓಪನ್ ಅನ್ಪು ಸೊ ಗೆಸ್ ಮಂತೀನಿ ರಡ್ಡೆ ಒಂಜಿ ಕೋಕೋ ಕೋಲಲ ಒಂಜಿ ಬುಕ್ಕುಲ ಅವು ಮಾತ್ರ ಟಚ್ ಫೀಲ್ ದಾದಿ ಎಸ್ ನೆಕ್ಸ್ಟ್ ನೇನು ಪನೋಡೇರು ಅವು ಪನೋಡೆ ವಿಯಾನ ಸ್ಲೇಟ್ ಬಂಡರತ್ತ
ದಾದೆ Oh, ಬರೀತೀನಿ. Oh. ಇಲ್ಲ ಬಂದ್ರೆ ಹೆಂಗ್ ಗೊತ್ತಿ? ಏ ಪಲ್ಲವ್ ಕಲ್ಲೆ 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 ಬಂದೋಗ್ತಾರೆ ಕ್ಯಾನ್ವಸ್ ಬೋರ್ಡ್ ಇದು ಉಂಟು. ಹೆವಿ ಉಂಟು ಕಲ್ಲವ್ Heavyweight champion. ಸಾಬೂನ್ ಎನಿ ಗೆಸ್ ಕ್ರಿಸ್ಟಲ್ ಬಾಲ್ ಐದು ದಾದೆ ಉಂಟು ತೂಲೆರ ಓಪನ್ ಮಾಡ್ತೀನಿ ಐದು ದಾದೆ ಉಂಟು ಬಿಯರ್ಡ್. ಎಸ್ ಆಯ್ತಾಯ್ತು ಫಾಸ್ಟ್ ಅಲ್ಲೇ ಅಂತ ಗೊತ್ತಾಂಡೆ ನಂಗೆ ಲೈಟ್ ಬರ್ತದೆ. ಗೊತ್ತಾಂಡಗೇನ ದೀರ್ದಂತ ಸ್ಪೀಡ್ ಅಲ್ಲಿಂದ ಬಾಟಲ್. ಓಪನ್ ಉಂಟ್ಲೆ ನಿಮ್ಮ ಉತ್ತರ ಸರಿಯಾಗಿದೆ ಥರ್ಡ್ ಮುಜೆ ಮೂಜಿ ಮೂಜತ್ತ ನಾಲು ಸರಿ ಬಂತೀನಿ ಮೂರ ನೀವಿಯನು ಹಾಳು ಮಂತಿರಂದು ಕುಯ್ಯ ಕುಯ್ಯ ಮಂತ ಅಂತಾರದ ಕಾಪರ್ ಸ್ಕೂಲು ಸ್ಕೂಲಿಗೆ ಐತೆ ನೀರು ಮೋಸ್ಟ್ ಅವೈಟೆಡ್ ಅಂತ ಗೊತ್ತುಂಟು ಅವಿರೇ ಗೊತ್ತಿತ್ತು ನಾನೆ ಸೊ ಇಟ್ಸ್ ನಾಟ್ ಗಿಫ್ಟ್ Boat. ಅವು Boat. ಹಾಂ ಅವೇ ಹೌದಾ? ಎಂಚೆತ್ತಂದಕ್ಯಾನ Nice. Thank you. ಏ ಇತ್ತ ಹೆಸ್ರನು ಮನೆ ಮತ್ತೆ ಬನ್ನಿ ಬನ್ನಿ ಆಫ್ರಿಡ್ ಚೀಫ್ ರೇಟ್ ಎಂಚೆಂಟ್ ಗಿಫ್ಟ್ ಪುರ ಎಂಚೆತ್ತನು Nice. ಕಾಲಿ ನೈಸ್ ಅವಿಂಚಿ ಇಂಗ್ಲೀಷ್ ಇಂಗ್ಲೀಷ್ ನೈಸ್ ಪುರ ಬರ್ಚಿ ಬೇತೆ ತುಳುಡು ಒಂಜಿ ಶೋಕದ ಒಂಜಿ ಬನ್ನಂತ ದಾಂಡಲ ಒಂಜಿ Edit. ಎಡೆತ್ ಬೇತೆ Edit. ಆತೆ Double X. ಹಾಂ Edit. ದಾದೆಯ Think of it. ಖಾಲಿ ಗೂಲಿ ಬಿಡ್ತದೆ ಹೇಳ್ತಾನ ಅಂದ ನಾಲಿಪ್ಲಪ್ಪನಿತ್ತ ಖುಷಿ ಆದ ಪುಡ ನಾಲಿಪೊಡು ನಾಲಿಪೊಡು ಅವೇಂಗೆ ಗೊತ್ತು ಜೀಜನ ಪೂರ ದೆಪ್ಪತ್ತು ಪಿರ ಬೇಗ ನಾಲಿಪೊಡಿ